ಅರ್ಜೆಂಟ್ರಾ ಮೇಲೆ ಕೊಂಚ 50,000 ರೂಪಾಯಿ ಸಾಲ ಬೋಡಿಗೆ ಒಳ್ಳೆ ಟರ್ನ್ ಓವರ್ ನೀನಾರ್ದು ಮಲ್ಪೋಲಿಯಾ ಅಂದೆ ಎನ್ನ ಭಾವನ ಫೈನಾನ್ಸ್ ಉಂಡತೆ ಐಟು ಕೊರ್ಪೇರು ಒಂಜಿ ಉಪಕಾರ ಮಾಲ್ತದ ಒಂಜಿ 50,000 ದೆಪ್ಪದು ಕೊರು ಮಾರ. ಆರ ಸಾಲ ಏತ್ ಬೋಡಾನಲ್ಲ ಕೊರ್ಪೇರು ಆಂಡ ಈರು ಅರೆಗ್ ಸೆಕ್ಯೂರಿಟಿ ಕೊರಡು. ಸೆಕ್ಯೂರಿಟಿ ಅವು ಮೇರೆಗ ಆವಂಡಪ್ಪ ಅವು ಒಲ್ಲ ನೇಪಾಳ ದಾಖಲೆಗ ಆವು ಅಂಚ ಅತ್ತಿ ಸೆಕ್ಯೂರಿಟಿ ಪಂಡ ಇಂಬೇರ್ ದಾದನಲಾಕ್ಲೆ ಭದ್ರತೆ ಕೊರಡು ಒಂದು ಈರ್ನ ಜಾಗದ ಆರ್ಟಿಸ್ಟ್ ಇಜ್ಜಿ ಎನ್ನ ಪುದಾರಡೆ RTC ಇಜ್ಜಿ ಮಾರ. ಅವು ಪೂರ ಅಜ್ಜರ್ನ ಪುದಾರಡಿ ಇಪ್ಪುನ ಎರಡ ಬಂಗಾರಿದ್ದೆ ಈ ಬಂಗಾದ ಬಂಗಾರ ಹೊಲ್ತಮ್ಮ. ಈ ರಂಚಂಡಾಕಲೆಗೆ ದಾದ ಸೆಕ್ಯೂರಿಟಿ ಕೊರ್ಪಾರು. ಸೀನಣ್ಣ ಎಂಕ್ ಒಂಜಿ ಮಂಡೆಗೆ ಪೋಂಡು ದಾದಾ ಅಗಲೇ ಒಂಜಿ ಕುರುವೆ ಟೊಮೆಟೊ ಕೊರಂಡಾವ. ಅಯ್ಯೋ ಸೀನಾ ಆತ್ಮೀಯರೇ ನಮಸ್ತೆ, ನಾನು ಪೃಥ್ವೀಶ್ ಧರ್ಮಸ್ಥಳ. ಎಲ್ಲರೂ ಕೂಡ ಇವರ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಇವರ ಒಂದು ಪ್ರತಿಭೆಗೆ ಪ್ರೋತ್ಸಾಹವನ್ನು ನೀಡಿ ಅಂತೇಳಿ ನಾನು ಕೇಳಿಕೊಳ್ತೇನೆ. ವಂದನೆಗಳು.